ಡೆಂಜಿ. ಹಲೋ ಗಾಯ್ಸ್, ಟ್ರ್ಯಾಪ್ ಅವಲುಂಡು. ಹಲೋ ಗೈಸ್, ಮಾತೆರೆಗ್ಲ ನಮಸ್ಕಾರ. ಎನ್ನ ಪುದರ್ ಅಶ್ವತಿ ಜಿ ಪಂಡದು, ಎನ್ನ ಊರು ಕಾಸರಗೋಡು. ಅಂಚನೆ ನಮೀನಿ ಜೆಂಜಿ ಇಜೆಂಡ ಡೆಂಜಿ ಪತ್ತಿರ ಪೋಪುಣೆ. ಅಂಚನೆ ಇರ್ಲು ಡೆಂಜಿ ಪತ್ತಿರ ಪೋಪುಣೆ. ಐಕ್ ಟ್ರ್ಯಾಪ್ ಮಾನ್ಪ್ಯರ ಮೆಗ್ಗೆಲ ಅನ್ನೆಲ ಸೀದ ಸ್ಕ್ರ್ಯಾಪ್ ಅಂಗಡಿಗೆ ಪೋದು ಐಕೊಂಜಿ ಮಲ್ಲ ಒಂಜಿ ಡಬ್ಬಿ ಓಡು ಐನು ದೆತ್ತೊಂದು ಬರಿಯರ ಪೋತೆರ. ಅಡೆಗೆ ಎಡ್ಡೆ ರೀತಿ ಗಾಳಿ ಬರೋದುಂಡು, ಈತ ಉಂಟ ಬರ್ಸ ಬರೋದಿತ್ತು. ಅಂಚನೆ ಇಂಕೊಂಜಿ ರಂಬುಟನ್ ಕೊರ್ಲೆಮ್ಮ, rambutan, rambutan guys. Hello guys, rambutan. ಆ ಹುಳಿ. ಅಂಚನೆ ಇನಿ ಮಧ್ಯಾಹ್ನ ಕಜಿಪು ಐತ ಬಂದಂಡ. ಎನ್ನ ಅಪ್ಪ 240 ರೂಪಾಯಿ ಕೊರುದು ಬಾರಿ ಪೊರ್ಲುದ ಬೂತಾಯಿ ಮೀನಿನ ತಂದು ಬತ್ತೇರು. ಅಂಚನೆ ಅಮ್ಮ ನೀರುಳ್ಳಿ ಮೂರೊಂದು ಉಲ್ಲೇರವಳು. ಅಂಚನೆ ಅಕ್ಲಿತ್ತೆ ಕೊಂಡ್ರುವೆರು. ಅಪಗ ಏನು ತೂಪಪೆ ವಾ ರೈತರು ಆ ಒಂಜಿ ಕ್ರ್ಯಾಬ್ ಅಂಟಿಂಗ್ ಮಾನ್ಪುಡೆ ನಮ್ಮ ಇನಿ ಆಯ್ನ ಒಂಜಿ ಟ್ರ್ಯಾಪ್ ವಾ ರೀತಿರು ಮಾನ್ಪುಡೆ ಮಂಡದಿಕ್ಲೆ ಏನು ತೂಪಪೆ. ಮಾತೆರ್ಲ ಬಲ್ಲೆ. ಇತ್ತೆ ಬತ್ತನಕ್ಲೆ, ಇತ್ತೆ ಫಾಲೋ ಮಂತನಕ್ಲೆ ಪೂರೆರ್ಗ್ಲ ನಮಸ್ಕಾರ. ಮಾತೆರ್ಲ ಬಲ್ಲೆ, ಎಪ್ಪಳ ಖುಷಿ ತುಪ್ಪಳೆ. ಅಂಚನೆ ಎನ್ನ ಪುದರ ಅಶ್ವತಿ ಜಿ ಪಂಡದ, ನಮ್ಮ ದಾಯ್ತೆ ಬತ್ತಿರೋ. ಏದ್ರ ಬಗ್ಗೆ ತುಂಬ. ಹಲೋ ಗೈಸ್, ಅಂಚನೆ ನಮ್ಮ ಡೆಂಜಿ ಪತ್ತುನ ಟ್ರ್ಯಾಪ್ ಪೂರ ರೆಡಿ ಆಂಡೆ. ಎನ್ನ ಮೆಗ್ಗೆ ಮಾಂತನೆ ಬಾರಿ ಪೊರ್ಲುದ ಒಂಜಿ ಟ್ರ್ಯಾಪ್ ಆತನ ತುಲೆ. ನೆಕ್ಕುದು ಮುಂಜಿ ಎಲ್ಲೇ ಟ್ರ್ಯಾಪ್ ಮಾಂತಿ ತಂದುವೇ ರೀತಿರಿ ನೆಕ್ಲು ತುಲೆ. ಒಂದು ಸಿಂಪಲ್ ಐಡಿಯಾ ತುಲೆ, ಮಲ್ಲ ಐಡಿಯಾ ಅಲೆಜ್ಜಿ. ಉಳ್ಳ ಒಂಜಿ ಕುಪ್ಪಿನ ಕಟ್ಟು ಮಂತದ ಇರ್ಪುಣೆ, ಬೊಕ ಸುತಾಲ ಒಟ್ಟೆ ಇರ್ಪುಣೆ. ಆ ರೀತಿ ರೀತಿ ಒಂಜಿ ಎಲ್ಲೇ ಟ್ರ್ಯಾಪು ನೆಟ್ ಏತ್ ಡೆಂಜಿ ಬುರು ಪಂಡು ತೂಕ. ಎಡ್ಡೆ ರೀತಿ ಬರ್ಸದ ಮುಗಲುಂಡು. ಐಕು ದುಂಬು ನಮ್ಮ ತೋಡುಡು ದೆಡುದು ಬರ್ಕ. ಮಾತಿರ್ಲ ಬಲೆ, ಟ್ರ್ಯಾಪ್ ರೆಡಿ. ಈ ಟ್ರ್ಯಾಪ್ಗೆ ಡೆಂಜಿ ಬೂರುಂಡ ನಮ ಬೂರುಂಡ ಪಂಡದು ಗೊತ್ತುಜಿ. ಆಂಡ ಖಂಡಿತವಾದ ಡೆಂಜಿ ಒಂಜಿ ಅಲ್ಲ ನೆಕ್ಕು ಬೂರು. ಎಬೋ ಎಬೋ. ಹಲೋ ಗೈಸ್, ನಮ್ಮ ಕ್ರ್ಯಾಬ್ ಅಂಟಿಂಗ್ ಪೋಪುಣೆ. ಅವಳ ಟ್ರ್ಯಾಪ್ ದೆಡ್ದು ನಮ್ಮ ಕ್ರ್ಯಾಬ್ ಅಂಟಿಂಗ್ ಡೆಂಜಿ ಪತ್ತಿರ ಪೋಪುಣೆ. ಅಂಚನೆ ಟ್ರ್ಯಾಪ್ ರೆಡಿ ಉಂಡು ನಮ್ಮ, ಬಾರಿ ಪೊರ್ಲುದ ಟ್ರ್ಯಾಪ್. ಅಂಚನೆ ನಮ್ಮ ಅಂದೇನು ತೋಡುಗು ತೋಡುಡು ಸಾಧಾರಣ ಎಡ್ಡೆ ರೀತಿ ಬೊಳ್ಳೊಪ್ಪು. 2 ದಿನ, 3 ದಿನ, 4 ದಿನ ಎಡ್ಡೆ ರೀತಿ ಬರ್ತಾ ಬರ್ತದಂಡು. ಆಂಡ ಡೆಂಜಿ ತಿಕ್ಕು. ಡೆಂಜಿದ ವಿಡಿಯೋ ಭಯಂಕರ ಫೇಮಸ್ ಆತ. ಅಂಚನೆ ನಮ್ಮ ಮಲ್ಲ ಟ್ರ್ಯಾಪ್ ವಾಡ್ದು ಡೆಂಜಿ ಪತ್ತಿರ. ಇದು ಡೆಂಜಿದ ಟ್ರ್ಯಾಪ್ ದಿಡ್ದು ನಮ್ಮ ಇಲ್ಲಡೆ ಪೋಪುಣೆ. ಅಂಚನೆ ಮುಳ್ಳು ನೊಷ್ಟ ಇನ್ನ ನಮ್ಮ ಚೀಯದ ಗೂಡುಂಟು. ಚೀಯ ಉಂಡ ಹೊತ್ತುಜಿ ಉಂಡೆ. ಹಾಂ, ಉಂಡ್ಯ, ಉಂಡು ಉಂಡು. ಕಾರು ಪೂರ ಕಿರುಂಬುಂಡು ಮಾರ ಈ ತೋಟಡೆ ಪೋಟಗ. ಅಂಚನೆ ನಮ್ಮ ತೋಟದ ಸೌಂಡ್ಗೆ ಉಂಡು ಅತ್ತ ಮಲ್ಲ ರೀತಿರಿ. ಅಲ್ಲೊಂಜಿ ಗುಂಡಿ ಉಂಡು. ಆ ಗುಂಡಿದ ತೀರ್ಥ ಸೈಡ್ಗೆ ನಮ್ಮ ಈ ಟ್ರ್ಯಾಪ್ನು ಪಾಡ್ಮೆ. ದುಂಬುದ ವರ್ಷ ನಮ್ಮ ಟ್ರ್ಯಾಪ್ ಸಕ್ಸಸ್ ಆತಂడి. ಈ ವರ್ಷ ಸಕ್ಸಸ್ ಆಪುನ ಗೊತ್ತುಜಿ. ಮೆಗ್ಗಿ ಎದುರು ಪೋಯಿ ನಮ್ಮೆಲ್ಲ ಪೋಯಿ ಗೈಸ್. ಭಯಂಕರ ಜಾರುಂಡು. ರೈನ್ ಕೋಟೆಲ್ಲ ಒಂದು ಬರ್ಸ ಬತ್ತನ ಗೋವಿಂದ. ಮೀನದ ತುಂಡು ಇಲ್ಲದ ಬನವೆರಡುಂಡು ಮುಟ್ಟೆ ಡೆಂಜಿಗೆ. ನೀರ್ದ ಸೌಂಡು ಮಲ್ಲ ರೀತಿಯ ನಮ್ಮ ಪಾತೆರ್ನ ಸೌಂಡ್ ಕೇನಂದು. ಅಂಚನೆ ಇತ್ತೆ ನಮ್ಮ ಟ್ರ್ಯಾಪ್ ದಿಡ್ಕ. ಟ್ರ್ಯಾಪ್ ಬೋಡೈನ ನಮ್ಮ ವೇಸ್ಟ್ ಇಜ್ಜ, ನಮ್ಮ ಮೀನುದ ವೇಸ್ಟ್, ಬೂತಾಯಿ ಮೀನುದ ವೇಸ್ಟ್ ರೆಡಿ ಮಂತ್ ಐಕ್ ಸೆಟ್ ಮಂತ ಅಂಡ್. ಅಂಚನೆ ಆ ಪರಿಮಳಗ್ ಡೆಂಜಿ ಬರ್ಪುನ ಮಂಡದ ಗೊತ್ತುಜಿ. ಎಂಕ್ಲು ನಮ್ಮ ದುಂಬುದ ವರ್ಷ ನಮ್ಮ ಕೋರಿದ ಪೊಟ್ಟೆನ ಇರ್ತೇನೆ. ಈ ವರ್ಷ ನಮ್ಮ ಮೀನುದ, ಬೂತಾಯಿ ಮೀನುದ ತರೆ అయిన ವೇಸ್ಟ್ನು ದಿಡ್ಪುಣೆ ಫ್ರೆಂಡ್ಸ್. ಮೂಲೆ ತೋಂದು ಪೋಯಿ ಫುಲ್ಲು ನೀರುಂಟು, ಎಡ್ಡೆ ನೀರುಂಟು. ಕೊಕ್ಕದ ಮರ ಪುಲಿ ಮಾರ ಎಂತ ಆದ. ಅದು ತಿರ್ಗದ ಪತ್ತ ನೋಡಿಚೆ ಹೋಯ್ಟುಲ್ಲೇನೆ ಆ ಬೂರು ಅಷ್ಟು ನೀರು. ಅವಳೆ ಬರ್ತದೆ ನೋಡಿದೆ. ಇವು ಇವು ಬತ್ತೊಂದುಲ್ಲೇರು ಬತ್ತೊಂದುಲ್ಲೇರು. ಹಲೋ ಗಾಯ್ಸ್, ನಮ್ಮ ಫಸ್ಟ್ the ಟ್ರ್ಯಾಪ್ನು ದಿಡ್ದಾಂಡ ಅದು ಸೆಟ್ ಆಂಡ್ ಅಂದರೆ ನಮ್ಮ ಫಸ್ಟ್ ಟ್ರ್ಯಾಪ್ ಮೂಲುಂಡು ಕುಲೆ first trap. Hello guys, ಇಟ್ಲೆ ಪಾತೆರ್ನ ಕೇಂದ್ರ ಪಂಡದು ಗೊತ್ತಿದೆ ಅಂಚನೆ ನಮಿತ ಪೋಂದುಲ್ಲ. ಸೆಕೆಂಡ್ ಟ್ರ್ಯಾಪ್ ದಿಡಿಯಾರ, ಸೆಕೆಂಡ್ ಡೆಂಜಿ ಟ್ರ್ಯಾಪ್ ದಿಡಿಯಾರ ಪೋಂದುಲ್ಲ. ಎಡ್ಡೆ ರೀತಿ ಕತ್ತಲುಂಡು, ಬರ್ಸದ ಮುಗಲ್ಲುಂಡು, ರೈನ್ ಕೋಟ್ಲ ಇಜ್ಜಿ. ಅಂಚನೆ ನಮಿತ ಸೆಕೆಂಡ್ ಟ್ರ್ಯಾಪ್ ದಿಡಿಯಾರ ಪೋಂದುಲ್ಲ. Hello guys, second trap. ನಮ್ಮ ಧನಿಕುಲು ಎರಡು ಜನ second trap ready ಆವೊಂದುಲ್ಲೆರ್. ಬರ್ಸ ಜೋರು ಬರ್ಪುಡು, ಮೊಬೈಲ್ ಉಂಡು ಚಂಡಿ ಆಪುಡು. ಒರಿಯ ಪನಿ ಕ್ಲೀನ್ ಮಲ್ತೊಂದುಲ್ಲೆ, ಪನಿ ಕೊಕ್ಕದಗೆಲ್ಲ ಖರ್ಚು ಮಾಡ್ತೀರಿ ದೊಡ್ಡು ಅಂಚ ಆವೊಂದಿಜ್ಜಿ. ಬಾರಿ ಬಂಗ ಆವೊಂದುಂಡು. ಬೆಂಜಿ ತಿಕ್ಕುವ ತಿಕ್ಕಂದ ನಿಕ್ಲು ಪಲ್ಲೆ ಕಾಮೆಂಟ್ಸ್ ಇಡು. ಎನ್ನ ಲೆಕ್ಕಡೆ ತಿಕ್ಕೊಂದು ಆಪುಂಡು. ಎಂಕ್ ಡೆಂಜಿ ತೋಜ್ಜಿ ಸಂಚಾರದ ನೀರು ಬಡು. ಒರಿಯ ಕಲ್ಲು ಕಲ್ಲು ಲಕ್ಕ ಒಂದುಲ್ಲೆ, ಕಲ್ಲು ಲಕ್ಕ ಒಂದುಲ್ಲೆ. ಹಲೋ ಗೈಸ್, ಬರ್ಸ ಬತ್ತದ ಅಂಚನೆ ನಮ್ಮ ಸೆಕೆಂಡ್ ಟ್ರ್ಯಾಪ್ಲ ಪಾಡ್ದಾಂಡ್. ನಮ್ಮ ಒಂದು 8 ಗಂಟೆ 9 ಗಂಟೆ 10 ಗಂಟೆ ಆನ ಬರ್ತ ಫ್ರೆಂಡ್ಸ್. ಏನಣ್ಣ ಬುಡ್ದು ಬತ್ತನ ಬೇವರ್ ಸಿಗ್ಲು ಬರೋದಿಲ್ಲ ದೂರ ಆಡ್ದು ಎರ್ಮೇಲ ಗೋಣೆಲ. ಹಲೋ ಗಾಯ್ಸ್, ಗಾಳಿ ಬರ್ಸ ಬರೋದುಂಡು. ಗಂಟೆ 8 ಗಂಟೆ ಒಂದು ನಮ್ಮ ಇತ್ತೆ ಡೆಂಜಿದ ಟ್ರ್ಯಾಪ್ನ ದೆತ್ತಿರ ಪೋಂದುಲ್ಲ. ಆ ರೀತಿ ಗಾಳಿ ಬರೋದುಂಡು. ಗಾಳಿದ ಸೌಂಡ್ ಕೇಂಡತ್ತ. ಗಾಳಿ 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 ವಾ ಗಾಳಿ ವಾ ಗಾಳಿ. ಹಲೋ ಗಾಯ್ಸ್, ನಮ್ಮ ಡೆಂಜಿದ ಟ್ರ್ಯಾಪ್ ದೆಪ್ಪಿರ ಪೋಯಿ. ಸತ್ಯ ಒಂಜಿ ಎಲ್ಲಿ ಡೆಂಜಿ ಬುರ್ದು ರಡ್ಡೆಡ್ ಸೇರ್ ಒಂಜಿ ಲೆಪ್ಪಾನ್. Guarantee. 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 ಇತ್ತೆ ಡೆಂಜಿ ಪತ್ತಿರ ದಿಕ್ಕು ಒಂಜಿ ಹೊತ್ತು ಕಲ್ಲನ್ನು ಲಕ್ಕಣ ದಿಕ್ಕು ಒಂಜಿ ರಡ್ಡೆ. ಅವಳ ಅಕ್ಕ ಅವನ ಬೇಲೆ ಆಂಡು ತೊಲ್ಲು ಮನೆ ಓಪನ್. ಡೆಂಜಿ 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 ಡೆಂಜಿ. ಒಂದು ಕಲ್ಲಾಡ್ಕದ ಗೊಂಬೆ ಟನ್ ಟಣ. ಮುಗಿಯಲ್ಲ ಪೇಪರ್ ಇಡುವರಬ್ಬ ಡೆಂಜಿಗೋಸ್ಕರ ತೋಡಿಗೆ ಹಾರಿದ ಅಕ್ಷಯ. Hello guys, trap ಅವಲುಂಡು ತುಲೆ ಅವು ಟ್ರ್ಯಾಪ್ ಗೈಸ್. ಆ ಬ್ಯಾರ್ಲಿ ಜವು ಟ್ರ್ಯಾಪ್. ಮೆಲ್ಲ ಮೆಲ್ಲ ಈ ಬರ್ಸ ಬತ್ತನ ಪೂರ ಎಡಗಣ ಸೈಚನ ಬರ್ಸ ಬಾರಡಿ ಅಣ್ಣ. ಎಂಕ್ಲು ಡೆಂಜಿ ಬತ್ತನಾಡು ಚೂರು ಲೇಟ್ ಅಣ್ಣ ತೋಜನುಡು ಡೆಂಜಿ ಬತ್ತನ ಟೈಮ್. ಉಂಡಿಯೋ ಆ ದಾಯ್ತ ಅದು ಇನ್ನೊಂಡು ಇಜ್ಜಾ ಏ ಡೆಂಜುಂಡಿಯಾ ಡೆಂಜಿ ಮೆಲ್ಲ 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 ಆ ಗೋನ್ಯಾಡಿ ಗೋನ್ಯಾಡಿ ಡೆಂಜಿ ಉಂಡಾ ಉಂಡಾ ಓ ಪಕ್ಕಡೆ ನೆರಳಿ. ಹಲೋ ಗಾಯ್ಸ್, ನೇಳಿ ಗಾಯ್ಸ್ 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 ಏರನ್ನೆ ಡೆಂಜಿಜಿ. ಇದರ ಒಳಗೆ ಏಡಿಗಳುಂಟು. ನಮ್ಮ ಟ್ರಾಪ್ ಸಕ್ಸಸ್ ಗಾಯ್ಸ್. ಒಂಜಿ ರಡ್ಡು ಮೂಜಿ ನಾಲ್ ಏ ಕೊಂಬರ್ ತುಲಾಯ ಕೊಂಬರುಡು ಏತು ಮಾಸೊಪ್ಪು ತುಲಾಯ. ವಾವ್ ಬಾಯ್, ಟ್ರ್ಯಾಪ್ ಸಕ್ಸಸ್. ಹಲೋ ಗಾಯ್ಸ್, ವರ ತುಲೆ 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 ಗಾಯ್ಸ್, ಏತು ನೆಂಚು ಗೆನ್ಪಿಗರ. ಉಂಡ ಬುಕ್ಕಾಗಿ. ಹಲೋ ಗಾಯ್ಸ್, ನಮ್ಮ ಫಸ್ಟ್ ಟ್ರ್ಯಾಪ್ ಸಕ್ಸಸ್ ಅಂದ್ರೆ ಐಟ್ ಒಂತೆ ಡೆಂಜಿ ಜಾಜಿ ಏಳು ಡೆಂಜಿ ದಿಕ್ನು ಮೊಳವಲ್ಲ ಡೆಂಜಿ. ನನ್ನ ನಮ್ಮ ಸೆಕೆಂಡ್ ಟ್ರ್ಯಾಪ್ ದಡೆ ಪೋಯಿ ಫ್ರೆಂಡ್ಸ್ ಬಲೆ. ಹಲೋ ಗಾಯ್ಸ್, ನಮ್ಮ ಇತ್ತೆ ಸೆಕೆಂಡ್ ಟ್ರ್ಯಾಪ್ ದಡೆ ಬತ್ತ. ಫಸ್ಟ್ ಟ್ರ್ಯಾಪ್ ಸಕ್ಸಸ್ ಅಂಚನೆ ಸೆಕೆಂಡ್ ಟ್ರ್ಯಾಪ್ ಏತ್ ಡೆಂಜಿ ಉಂಡು ಮಣ್ಣು ತೂಕ. ಎನ್ನಂದೊಂಜಿ ನಾಲ್ ಐನು ಡೆಂಜಿ ಉಪ್ಪು ಪೋ. ಅರ್ಜೆಂಟ್ ನಮ್ಗೆ ಸೆಕೆಂಡ್ ಟ್ರ್ಯಾಪ್ಲ ಸಕ್ಸಸ್ ಸಕ್ಸಸ್ ಭಾರಿ ಮನಸ್ಸು ಖುಷಿ ಒಂದುಂಡು. ಆಬಾ ಜೋಕ್ಲು ಬಲೆ ರೆಡ್ಡೆ ಬೊಡಿ ಬೊಟ್ಟು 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 ಹೊಡ್ಚಿ ಮೂಜಿ ಇದು ಉಸುಲಾಟ ತುಕ್ಕು ನಿನಗೆ. ಬಲಣ್ಣ ಕಟ್ಟನ್ನು ಬಿಡ್ಲೆ ಅವು ಬೊಕ್ಕದ ಪುಲಿ ಅವು. ಅಮ್ಮೆ ಅಮ್ಮೆ ಆಯ್ನ ಅದ. ಬಲೆ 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 ಬಂಗಾರು ಬಲೆ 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 ಇಂದೋಲ್ಪದೆ ತಿರ್ತಾ ಬುಡೇದಿ ಏನ ನಾಲ ಸುಮಾರು ಉನ್ನ ರಡ್ಡು ಮೂಜಿ ಉಂಡೆ. ಇದೇ ತಂದೆ ಐನಾಂಡ್. ಐಟ್ ಐಟ್ ಐನತ್ತು ಐದು ಮುಳ್ಳಾಗಿತ್ತು. ಓನ್ ಒಂದು ಬರೋ ಕತ್ತಿರಿ ಅರೆ ಒಂಚೂರು ಅಮಸ್ಸಾರ ಅಂಟು. ಇರಕ್ಕ ಅದ. ಬಲೆ ಮಾತನೆ ಮಾತನೆ. ಮುಚ್ಚಲೆ ಪೆರಿಜೆ. ಬಲಣ್ಣ ಬಲೆ. ಬಲನೆ ಕಾರ್ ಕಾರ್ ಕಟ್ಟ ಹೆಚ್ಚು ಕಾರ್ ಕಟ್ಟಾರಲ್ಲ. ಏತಂಡ. ಪಾಡ್ ಪಾಡ್. ಹಲೋ ಗೈಸ್, ಅಂಚನೆ ನಮ್ಮ ರಾಡ್ ಟ್ರ್ಯಾಪ್ ಬರ್ದಿತ್ತ ತೋಡುಗು ಬಾರಿ ಪೊರ್ಲುಡೆ ಸಕ್ಸಸ್ ಅಂಡ್ ನಿಕ್ಲೆ ತುಲೆ ಆತ್ ಡೆಂಜಿ ತಿಕ್ಕಂಡು ತುಲೆ ಡೆಂಜಿ ಡೆಂಜಿ ಗಾಯ್ಸ್. ಭಯಂಕರ ಸೋಕುಡು ಜೆತ್ತದ ಡೆಂಜಿ ತುಲೆ ಡೆಂಜಿ ಡೆಂಜಿ. ಇಲ್ಲ ಬಲ್ಲ ಇಲ್ಲ ಬಲ್ಲ ಆಮೇಲೆ. ಅಣ್ಣ ಅಣ್ಣ.